ಒಂಜಿ ಜನ ಕುಡ್ಲಡ್ ಬಸ್ ಬಿತ್ತಾಂಡ್ ಮಿತ್ತಾರ್ದ್ ಶೀದ ಈ ಜನಕ್ ಪೋರಡೆ ಮುಲ್ಕಿ ಪೋರೆತ್ತನ್ ಪ್ರಾಬ್ಲಮ್ ಇಂಜಿನ ಮಣ್ಣಾಗ ಈ ಜನಕ್ ಪಾತೆರ್ನವಂಗಂತೆ ಬಾಯಿ ಕಟ್ಟುಂಡು. ಸೊ ಅವೊಂಜಿ ಪ್ರಾಬ್ಲಮ್ ಉಂಡು. ಬೊಕ್ಕ ಈ ಜನಕ್ ಮುಲ್ಕಿ ಕರೆಕ್ಟ್ ಓಲುಂದು ಗೊತ್ತಿಜ್ಜಿ. ಇಂಜಿನ ಮಲ್ಪುಂಡು ಬಸ್ ಬಿದ್ದಾರನ್ ಪೋಂಡು ಬರಿಟ್ ಒಂಜಿ ಜನ ಕುಲ್ದುನ್. ಸೊ ಇಂಚ ಬಸ್ ಪೋಂಡು ಪೋಂಡು ಸಾಧಾರಣ ಬಸ್ ಫಸ್ಟ್ ಸ್ಟಾಪ್ ಸುರತ್ಕಲ್ ಉಂತುನ್. ಸುರತ್ಕಲ್ ಉಂತುನಗ ಈ ಜನ ಬರಿತ ಕೇಂಡು ಮುಲ್ಕಿ ಬನ್ನ ಪಂಡ್ಲೆ ಅವನ್ ಬರಿತ ಜನ ದಾಲ ಪನ್ಪುಜಿ. ಬಸ್ ಪೋಂಡು ಸುರತ್ಕಲ್ ಪಿದಾಡ್ನ ಸೀದಾ ಪೋಂಡು ಪೋದು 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 ಹಳಂಗಡಿ ಉಂತು. ಹಳಂಗಡಿ ಉಂತಿ ಕೂಡ್ಲೆ ಈ ಜನ ಕೂಡ ಕೇಂಡು ಬರಿತಾಡ ಮುಲ್ಕಿ ಬನ್ನ ಪನ್ಲೆ ಅವನ್ ಬರಿತ ಜನ ದಾಲ ಪನ್ಪುಜಿ. ಬಸ್ ಲಕ್ ಸೀದಾ ಹಳಂಗಡಿ ಹಿಡಿದು ಸೀದಾ ಪೋಂಡು ಮುಲ್ಕಿ ಬಸ್ ಸ್ಟ್ಯಾಂಡ್ ಬತ್ತುಂತು. ಉಂದೇನೆ ತೂತಿನ ಪಿರಾವಡು ಕಂಡಕ್ಟರ್ ಪೋಣ ತೂದು ಕಂಡಕ್ಟರ್ ಪಾರ್ವತಿ ಪಾರ್ವತದ ಓಯ್ ಸ್ವಾಮಿ ಮುಲ್ಕಿ ಬತ್ತ ನೀರು ಜಪ್ಲೆ ಜಪ್ಲೆ ಅವೇ ಜಪ್ಲೆ. ಕಂಡಕ್ಟರ್ಗೆ ಈ ಬರಿತ ಕುಲ್ದಿನ ಜನಟ ಕನ್ನಡ ಬೆಚ್ಚ ಆ ಜನ ಪಂಡಿರ್ ಕಂಡಕ್ಟರ್ ಪಂಡಿರ ಆ ಜನಕ್ಕೆ ಅತ್ತು ಮಾರ ಈರೋಜ್ ವಾನಮನದ ಜನ ಮಾರ ಆ ಜನ ಈತ ಬಂಗಡೊಂಡು ಮಾರ ಆ ಜನ ಕೇನೊಂದುಂಡು ಮುಲ್ಕಿ ಬನ್ನ ಪಂಡ್ಲೆ ಈರೋಜ್ ಪಂಡ್ರಾಪುಜ ಮಾರ ಇದನ್ನು ಪಂಡ್ರ ಸಂಕಟನ they ಬಂದು ಜರಿ ಅದ ಆ ಜನ ಪನ್ಪುಣು they ಪೆಟ್ಟಿ ತಿಂಡ್ರನ.